ನಮಸ್ಕಾರ ಮಾತೆರೆಗ್ಲ ಇನಿ ಸ್ಯಾಟರ್ಡೇ ಜುಲೈ 15th ನಮ್ಮ ಇಲ್ಲಾಗ ಒಂಜಿ ಸ್ಪೆಷಲ್ ಗೆಸ್ಟ್ ಬರೋಂದುಲ್ಲೆರು ಊರುಡ್ದು ಅಂಚ ಎನ್ನ ಮಮ್ಮಿ ಅಣ್ಣ ಸಾಯಿ ಬೊಕ್ಕ ಸಾಗರ್ ಮೊಕಲ್ಪುರ ಏರ್ಪೋರ್ಟ್ಗೆ ಅರೆಂಡೆ ತುಂಬರ್ರೆ ಪೋತೆರು ಯಾಲ್ ನಮ್ಮಲ್ಲ ಇಲ್ಲಡೆ ಉಲ್ಲ ಅಂಚ ಎಂಕಲ್ ವೆಯ್ಟ್ ಮಲ್ತ ಒಂದುಲ್ಲ ನಿಕ್ಲೆಗ್ ಬತ್ತಿ ಬೊಕ್ಕ ತೋಜವೆ ಏರಂದು ಫ್ಲೈಟ್ 30 minutes ಡಿಲೇಗೆ ಇಂಡಿಗೋದಕ್ಲ ಏಪಲ್ಲ ಇತ್ತಿನೇ ಸೇಮ್ ಪ್ರಾಬ್ಲಮ್ ಆಲ್ಮೋಸ್ಟ್ 10:30 ಅಂಡ್ ಆಲ್ರೆಡಿ ಲ್ಯಾಂಡ್ ಆತನ್ ಪಂಡಿರೆ ಕಡೆ ಒಂಜಿ 10:15 ಅನ್ನಗನೆ ಅಂಚ ಯಾಲ್ ನಮ್ಮಲ್ಲ ಕಾತೊಂದುಲ್ಲ ಮಸ್ತ್ ಖುಷಿ ಆವೊಂದುಂಡು ಎಂಗ್ಲ ಇಲ್ಲಡೆ ನಾನೊಂಜಿ ಎಂಟ್ರಿ ಆವೊಂದುಂಡು ಅಂಚ ಇಷ್ಟನ್ ಪನಂದೆ ಬೈದೀನಿ ಬಲೆ ಬಲೆ ಇಜ್ಜಿ ಹೆಂಗೋ ಬಾಪು ಇಂಚರ ಬಲೆ ಅತ್ತೆ ಪಂಡ್ರೆಜ್ಜ ಯಾನು ಊರುಡ್ದು ಬನ್ನಾಗಲ್ಲ ಇಂಚೆನೆ ಬರೋಡು ಪನಂದೆ ಅನ್ನೊಂದು ಹೈವೇಡ್ ಯಾವ್ದಲ್ಲ ಸೆಟ್ ಆಯ್ತು ಮೊಕಲು ಹೆಂಗ್ ಸರ್ಪ್ರೈಸ್ ಕೊಡ್ರೆ ಮತ್ತು ದಕ್ಕಲ್ ಸರ್ಪ್ರೈಸ್ ಆಗ್ತಿರು ಅದೇ ಅಂಚನೆ ನಮ್ಮ ಮೊಕುಲ್ ರಾಜನ ಅಳ್ತಿರ್ತಿದ್ದೆ ಮುಟ್ಟ ತಿಂಡ್ರೆ ಎಂದೇ ಬೈದೀನಿ ಸರ್ಪ್ರೈಸ್ ಕೊಡ್ರೆ ಅಂದ ನಮಸ್ಕಾರ ಮಾತಾಡಲ್ಲ ನಮ್ಮನ ಇಲ್ಲಡಿ ನೀ ಒಂಜಿ ಸ್ಪೆಷಲ್ ಗೆಸ್ಟ್ ಬರೋಂದುಲ್ಲೇರು ಊರಡ್ದು ಅಂಚ ಮೊಕಲ್ಪುರ ಏನಮಂತಾರೆ ಬೈದಿನಿ ಸ್ವಾಗತ ಅಂತಾರೆ ಬೈದಿನಿ ಅಕ್ಕಲ್ ಸ್ವಾಗತ ಅಕ್ಕಲ್ ಬಾತದ ಬ್ಯಾಟಿಂಗ್ ಮಂತಂದಿರ್ಲೇರ ಎಂಕಲ ಗೊತ್ತಿಜ್ಜಂಡ ಎಂಕಲ ಸರ್ಪ್ರೈಸ್ ಕೊರ್ರೆ ಬೈದಿನಿ ಈಗ ಯಾಲ್ನ ಏರ್ಪೋರ್ಟ್ ಪೋದಿಪ್ಪೆ ಅಂದ ಯಾಲ್ನ ಏರ್ಪೋರ್ಟ್ ಪೋದಿಪ್ಪೆ ಅಂತ ಬೈದಿನಿ ಅಕ್ಕಲ್ ನಾವು ಫ್ಲಾಗ್ ಪಾಪಟ್ ಅಂಡ್ ಎಂಗಲ್ನ ಬಾಯ್ ಬೇಬಿ ಉಂಡು ಮೂಲ್ ಟೆಂಪ್ರರಿ ಬಾಯ್ ಬೇಬಿ ಬೋಡೆ ಇರೇಗ್ ನಾನೊಂಜಿ ಕೊರೋಡೆ ಉಂಡು ಇದಕ್ಕೆ ಇಂದು ಜರ್ ಕಮ್ಮಿಯ ಸ್ಟಾಕ್ ಅದು ಒಂದ್ಲಂದ್ ಲೇರ್ ಬರೋಡ್ಚೆ ಬಲ್ಲ ಇಂಚ್ ಬಲ್ಲ ಏ ಬಲ್ಲ ನಮಸ್ಕಾರ ಮಾತಾಡ್ರೆಗ್ಲ ನಮ್ಮ ಇನ್ನಿ ನೀವು ಗೆಸ್ಟಿನ ಒಟ್ಟಿಗಲ್ಲ ಮತ್ತೆ ಏರ್ ಬೈ ಹಿಂದೆ ಏರ್ ಸಾಯಿ ಗೊತ್ತು ಜೇರಂದ್ ಆರ್ ಪೋಪಿರುತ್ತೆ ಏರ್ ಪಲ್ಲೆ ಚಾಟ್ ಪಾರ್ಟಿ ಮನ್ಪರ ಪೋಂದಲ್ಲ ಎನ್ನ ಎಂಕೇನೆ ಆಫೀಸ್ ಇತ್ತನ್ ಬೊಕ ಪೂರ ರೆಗ್ಯುಲರ್ ರಜೆ ಇತ್ತನ್ ಗಮ್ಮದ ಮಂತೊಂದಿತ್ತೇರಿಲ್ಲ ಅಂಚ ಇತ್ತ ಚಾಟ್ ತಿನ್ರೆ ಪೋಂದಲ್ಲ ಎಂಕ ವೆರಿ ಬ್ಯಾಡ್ ಬಾಯ್ ಉಲ್ಲೆ ಮೂಲ ಹೌದಾನೆ ಅಂಚ ತಿನ್ಕಂಡು ಮೂಲ ಮಲ್ಲಿಗೆದ ದೈ ಉಂಡು ಅವಳು ಇಂದು ಬೆಚ್ಚಾಗ್ಲ ಆಪಿನ ಹಾ ನೆಟ್ಲಾತುಂಡು ಮಲ್ಲಿಗೆದ ದೈ ಹಾ ಮೂಲ ಮುಗ್ಗ ಫುಲ್ ಆತುಂಡು ಎಂಕಲ್ ಮೂಲು ದೇಸಿ ಸ್ಪೈಸಿ ಎಂದುಂಡು ಚಾಟ್ಸ್ ತಿನ್ರೆ ಬತ್ತ ಮುಲ್ಪ ಒಂದು ಜೆಲ್ಲಿಯ ಪಾರ್ಕ್ಲು ಉಂಡಾಯ್ತಲ್ಲ ಶೋಕುಂಡು ಏನಂತಾರೆ ಪಾನಿಪುರಿ ಸ್ಟಾಲ್
ಏನೋ ಅಂತೀನಿ ಏನಪ್ಪ ನಾವು ಕಚೋರಿ ಚಾಟ್ ನೋ ಪಾಪಡಿ ಚಾಟ್ ಪಾಪಡಿ ಚಾಟ್ ಓಕೆ ಪುಂಜ ಉಂಡ ಇಡ ಒಂಚೂರು ಎಂಗಲ ಪೊರ್ಲುದಾರುಲ್ಲೆ ಎಂಗಲ ಚಾಟ್ ಪಾರ್ಟಿ ನೀತಾ ಸ್ಪಾನ್ಸರ್ಡ್ ಬೈ ಗುರು ಬಾಯ್ ಎಜ್ಜಿ ಎನ್ನ ಸ್ಪಾನ್ಸರ್ ಎಜ್ಜಿ ಅದು ಸ್ಪಾನ್ಸರ್ ಕೊರೋಡೈನಾರ್ ಬೈ ಜಿರಿ ಇಲ್ಲಡ ಜೈದಿರ್ ದಿಯೋಗೇನು ಬೋರ್ಡು ದಿಯೋ ಪಲ್ಲೆ ಪಾನಿಪುರಿ ಪಲ್ಲೆ ಹೆಂಗ್ ರೆಸ್ಪೆಕ್ಟ್ ಇಜ್ಜಿಯ ಏ ಬೊಡ್ಚಿ ಬೊಡ್ಚಿ ಇರ್ತಿಲ್ಲ ಅಕ್ಕ ಪಾಡ್ಲ ನಾನೊಂಜಿ ಪೂರ ರೆಗ್ಲ ಕೊಡ್ಲಕ್ಲೆ ಗೋಡೆ ಇದ್ದಾನೆ ಜನ ಚಂದ್ರ ಸೈ ಹಚ್ಚಿ ಪಾನಿಪುರಿ ಸೈ ಹಚ್ಚಿ ಮುಗ್ಗಬಹುದು ಕೆಲವರು ಬಂದ್ಬೇರೆ ತಿಪ್ಪಿದ್ದಾನೆ ಇಡ್ಲ ಸೈ ಬೇರೆ ನಂಚ ಪಾನಿಪುರಿ ಎನ್ನಟ ನೆತ್ತಿ ಬಣ್ಣ ಜೋಕುಲ್ಲ ಬೇಡ ಲೆಫ್ಟ್ನಾಗ ಬೈ ಜರಿತದುಲ್ಲ ಶೋಕ ಅವನುಂಡಾಗ ಜೀರಿಗೆ तो लकले प्लेट कोरपेर एक छोटा डालो भाई इतना मोटा कौन डालेगा तो मटन चिकन ఒకలేనా వీడియో తోతెళ్తుందిలే రేర్న వీడియో చిల్లీ ఈటింగ్ ఛాలెంజ్ ಖಾರ ఉండదు ಮಟನ್ ಚಿಕನ್ ನಿನ್ನ ಓನದು ಅಕ್ಕಲ್ ತುಲಿ ಅವಳು ಗುಡ್ ಬಾಯ್ నీకు కన్ఫ్యూజ్ మన పొడిచి ఆక గురు నంచాండ దాదా గజన్న ఫుడ్ ఏం చేస్తాండ పాతర్లే ఏనా ಎಡ್ಡೆತ್ತಣ್ಗೆ ಡ್ರಿಂಕ್ಸ್ ಮಾತ್ರ ಇಜ್ಜಣ್ಗೆ ಅದಕ್ಕೆ ಬೇಜಾರ್ಗೆ ಅವ್ರನ್ನ ಟ್ಯಾಲೆಂಟ್ ಬಾನ್ ಟ್ಯಾಲೆಂಟ್ ಓಕೆ ನಿನ್ನ ಕುಜಲ್ ನೆಲಕ್ಕಾಗುತ್ತೆ ಏರ್ ಹಿಡ್ದು ಎಂಕಲ್ನ ಚಾಟ್ಸ್ ತಿನ್ನಾಂಡ್ ಚಾಟ್ಸ್ ಗಂದು ಬರ್ತದ ಡಿನ್ನರ್ ಮಂದ್ಲಾಂಡ್ ಬಂಜಿ ಫುಲ್ ಎಂಕಲ್ನ ಏನ ಎಂಕಲ್ನ ಅಲ್ಪ ಪೂರ ತಿಂದದಾಂಡಿತ್ತೆ ಬಾಸ್ಕಿನ್ ರಾಬಿನ್ಸ್ ಬರ್ತಾ ಆಗ ಜ್ಯೂಸ್ ಬೋರ್ಡ್ ಒಂದು ವಾ ಕಲ್ಕುನು ಬೊಕ್ಕ ಜ್ಯೂಸ್ ಗೆದ್ದು ಕೊಡ್ಸಿ ಬರ್ತೀನಿ ಮೊಬೈಲ್ ತೊಗೊಂಡು ಬರ್ತದೆ ನಾನು ಬೂಡ್ದು ಎತ್ತ ಟೂ ಮಚ್ ಕ್ರೌಡ್ ಗೈಸ್
येलो कलर का उंदू बोले कॉटन दिया दिया बोलो दिया 1 मिनट मैं से कॉटन कैंडी दिया कॉटन कैंडी पंजे दिस इज कॉल्ड कॉटन ಶ್ರೇಯ ಅಂತುಲಗೆ ನನ್ನಲ್ಲ ಸಾಗರ್ದೆ ನಮ್ಮ ಇತ್ತೆ ಬತ್ತಿನತೆ ಯಾಂ ಪಂಡೆ ಮೂಲ್ ತುಲೆ ನನ್ನಲ್ಲ ಡಿಸೈಡ್ ಆತ ಜಲ್ಲ ಖಾಲಿ ಪತ್ತೊಂದು ಬತ್ತೀನಿ ಮಾತ್ರ ತಿನ್ಪುನ್ ತುಲೆಗೆ ಅಕ್ಕಲ್ಲ ಟೇಸ್ಟ್ ತೂಪಿನ ತಿಂದು ಅಮ್ಮಾಯಿನ ವಂಚನ ರಡ್ನೇ ರೌಂಡು ಮಸ್ತ್ ಚಿಪೆ ಉಂಡು ಅಕ್ಕಾಗ ಏರೆಗ್ಲ ಬಿಡ್ತೀವಿ ಟ್ರೈ ಮನ್ಪರ ಕ್ಲೀನ್ ಬುಲ್ಪಾರಂದೆ ಪೋಣ ಅಜ್ಜೆ ರಾತರಿ ಪ್ರಾಯ ತೀರ್ದೆ ತೆಲಿಪೋನು ಏ ದೊಡ್ಡ ಕೊರೋಡ್ ಚೆನ್ನಾಗೈಟ ಎಂಗಲ್ಲ ಗಮ್ಮತ್ ಪೂರ ಮಂತ್ ದಾಂಡ ಗಮ್ಮತ್ ತಿನ್ನೇತ ఎంత దాంట్లో పక్కించే పాత్ర రెండు ಅಂಚ ಆಂಡ್ ಇನ್ನಿತ ಈತೆ ನಾನು ಇಲ್ಲ ಪೋ ಚೆಪ್ಪು ಮೇರ ಆರಾಮಡುಲ್ಲೇರ ಬೊಡೆದಿ ಜೋಕ್ಲೇನ್ ಊರು ಬಿಡ್ದು ಬೊಡೆದಿ ಜೋಕ್ಲೇನ್ ಊರಿಗೆ ಬಿಡ್ದು ಆರಾಮಡುಲ್ಲೇರ ಅರ್ಧ ಬಂದ್ರೆ ಮೊಲ್ ಪೆಟ್ಟ ಒಂದುಂಡು ಮಲ್ಲ ಪೆಟ್ಟ ಒಂದುಂಡು ಗಜನ ತಿಕ್ಕಿನ ಚಾನ್ಸ್ ಹಾಕೊಂದಿಲ್ಲ